ವಾವ್ ಮುಟ್ಟೋಡ್ ತಿಕ್ಕಣ್ ಆಯ್ತಾ ಬಂಜಿಡು ಎಡ್ಡೆಂದಿನ ತಿಕ್ಕದಿತ್ತನ್ಗೆ ಎಡ್ಡೆಂದಿನ ಹಾವು. ದೊಡ್ಡ ಬಾರಿ ಬಂಗೋಡ್ ಬರೋಂದಿಲ್ಲ ಹೋಯ್ತೈತದು. ನಮಸ್ಕಾರ ಮಾತಿರಿಗ್ಲಾ, welcome back to the channel Shetty's think piece. ಎಂಚಲ್ಲರ್ ನಿಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆದ್ ಸೌಖ್ಯಲ್ಲರ್ ಪಂದೇನ್ವೆ. ಆ್ಯಕ್ಚುಲಿ ನೀ ಸಮ ಎಣ್ಣೆ ಪಾಡ್ದಿನ ತರೆಕ್ ತರೆಲ್ಲ ಪುಡ ಒಂದು ತಿನ್ಬೇಕು, ಮಸ್ತ್ ಸೆಕೆಲತೆ ಅಂಚ ಅದು ಎಣ್ಣೆ ಪಾಡ್ದೆ. ಸೊ ಅಂಚ ಅದು ಟಂಟಂಟ ಆತನ್ ಪೂರ ಐತೆ ಮಿಯರಂಡು ಬೊಕ್ಕ ಐತೆ ಬಯ್ಯದ ಪೊರ್ತು. ನೆಟೆ ಇದೆತ ಎಂಚಿನ ಸ್ಟೇಟಸ್ ಪಂದ ನಿಗಲೆ ತೋಜಪಾವೆ. ಫ್ಲೋರಿಂಗ್ ಪೂರ ಆತನ್, ಸಿಮೆಂಟ್ ಪೂರ ಪಾಡ್ದೇರು. ಮಾಮ ಏನ ನಂಬಿದ ಪೂರ ಏನನ ಬಲ್ತೊಂದುಲ್ಲೆರ್, ತೂಕ ದಾದಂದ್ ಬಲೆ. ಅವು ನೀರು ಉಂತೊಡು ಪಂದನೆಟೆ ಅಂಬಿದ ಉಂದು ಮಲ್ದೇರು, ದಂಡದಲ್ಕ ಕಟ್ಟದೇರು. ಸಿಮೆಂಟ್ ಗಟ್ಟಿ ಆಡಂಡ ನೀರು ಇಂಪಾರ್ಟೆಂಟ್ ಅತೆ, ಅಂಚ ಅದು ನೆಟೆ ಪೂರ ನೀರು ಇತ್ತೆ ಫುಲ್ ಮಲ್ಪೇರು ತೋಜುಂಡು. ಆಲ್ಮೋಸ್ಟ್ ಆಂಡ್ ಫ್ಲೋರಿಂಗ್ ಪೂರ. ಇಲ್ಲೊಂದೊಂಜಿ ಕಿನ್ಯ ಮಿನಿ ಕಿಚನ್ ಆತಂಡು, ಒಂದು ಮೋರಿ ತೋಜುಂಡು ನೀರು ಪೂರ ಪೋಪಿನ. ಲಾಯ್ಕ್ ಕಿನ್ಯ ರೂಮೇ ಆತಂಡ್. ఒక వేల ಹ್ಞೂ ఒక వేల ಇచ్చినంటే they ఒక ಎಲ್ಲವು. ನೆಟೆ ಇಂಚನ್ ಮಿತ್ತಾರೊಂದು ಪೋರೆ. ಆ್ಯಕ್ಚುಲಿ ನೆಟೆ ಪೂರ ಪೆತ್ತಲೆ ಪೂರ ಬಾಜೆಲ್ ಪೂರ ದಿಯೋರೆಪ್ಪುನತೆ. ಪಳ್ಳಿಡಾಣ ಇಂಚ ಗುರಿ ಗುರಿ ಇತ್ತಾನೆ ಇಂಕಲ್ ಅಲ್ಪ ಐಕ್ಲೆಗ್. పెద్దలకి, నాయలకి, ఏట్లకి మాత ಬಾಕಿ ನಲ್ಪನೆ. ಹ್ಞೂ, ನೆಟೆ ಬಾಜೆಲ್ ಬೊಕ್ಕ ಐಕ್ಲೆಗ್ ಕೈ ಕಂಜಿಲೆ ಪೂರ ಬಾಜೆಲ್ ದಿವರೆ. ಇಂಚ ಗುರಿ ಗುರಿ ಇತ್ತಾನ್ ಒಂಜೊಂಜಿ. ಬಟ್ ನೆಟೆ ಫುಲ್ ಉಂದು ಮಲ್ದೆರ್. ಎಲ್ಲೆಂಚಿ ನೆತ್ತ ಪೂಜೆ ಉಂಡು. ಬೊಕ್ಕ ಪೂಜೆ ಪೂರ ಮಲ್ತುದು ಪೆತ್ತಾನ ಇಡೆ ಉಲಾಯಿ ಪೊಗ್ಗಾವೇರ್. ಅದ ತೂಕ ಅದಕ ಪೊರ್ಲು ತೋಜುಂಡು, ಲಕ್ಷಣ ತೋಜುಂಡು ಪೆತ್ತ ಉಲಾಯಿ ಬರುನಗ. ಇತ್ತೆ ಖಾಲಿ ಖಾಲಿ ಆತ ಆತ್ ಲಾಯಕ್ ತೋಜೊಂದಿಜ್ಜಿ. ಪೊರ್ಲುದ ಈವ್ನಿಂಗ್ ಸನ್ಸೆಟ್ ಆವೊಂದುಂಡು. ನವಿಲ್ ಪೋವೊಂದುಂಡು ಇಲ್ಲ ಪಟ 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 ನಲ್ತೊಂದು. ಏ ಗರಿ ಬುಡ್ಪಾವೊಂದಿಜ್ಜಿ. ಯಾನ್ ಮಸ್ತ್ ದಿನ ನಿಂಚ ವೆಯ್ಟ್ ಮಲ್ತೊಂದುಲ್ಲೆ ಗರಿ ಬುಡ್ಪಾವೊಡು ಪಂದ್, ಬಟ್ ಎಂಕ್ ತಿಕ್ಕೊಂದಿಜ್ಜಿ. ಐತ ಈ ಲಂಚ್ ಸೈಡ್ಗೆ ಅಂಚದ ಅಂಚಿ ಪೋವೊಂದುಂಡು. ವಾವ್ ಮುಟ್ಟೋಡ್ ತಿಕ್ಕಣ್ ಬಲ್ತೊಂದೆ ಬತ್ತೀನಿ ಯಾನ್ ಎಂತ ಉಂದೆನ್ ಕ್ಯಾಪ್ಚರ್ ಮಲ್ಪರೆ. ಏತ್ ಪೊರ್ಲುಂಡು ತುಲ್ಲೆ ಪಿರೋಡಿ ಯಾನ್ಲ ಬಲ್ತೊಂದು ಪೋವೊಂದುಲ್ಲೆ. ವಾವ್ ಮಸ್ತ್ ಪೊರ್ಲುಂಡು. ಈತ್ ಮುಟ್ಟೋಡೆ ಯಾನ್ ಯಾಪಲ ನವಿಲ್ನ್ ತೂತುಜಿ. ದೇ ನೆಟೆಲ ಉಂಡು. ಉಂದು ಪೂರ ಒಂಜಿ ಫ್ಯಾಮಿಲಿ ತೋಜುಂಡು. ನಮ್ಮನ ಬಾಬು ಮೂಲು ಮೇಯೊಂದುಲ್ಲೆ. ಅವ್ಲು ಮೂಜಿ ಉಂಡು. ಒಂದು ಪಿಕಾಕ್ ಬೊಕ ಒಂದು ಪೀ ಹೆನ್ಸ್. ಉಂದು ಆ್ಯಕ್ಚುಲಿ ಆಣ್ ಗರಿ ಇತ್ತಿನ. ನಮ್ಮ ಪೊಣ್ಣುಂದು ಎನ್ನದು ಮಸ್ತ್ ಜನ ಕನ್ಫ್ಯೂಸ್ ಮಲ್ತೊನ್ವೆರ್. ಕೆಲವು ಜನಕ್ಲೆಗ್ ಗೊತ್ತಿಪ್ಪು, ಬಟ್ ಗರಿ ಇತ್ತಿನ ಆಣ್ ಆ್ಯಕ್ಚುಲಿ ಪಿಕಾಕ್. ಉಂದು ಪೀ ಹೆನ್ಸ್ ನೆಕ್ ಗರಿ ಇಪ್ಪುಜಿ, ಇಂಚ ಕೋರಿದಲ್ಕನೆ ಇಪ್ಪುಂಡು ನಾರ್ಮಲ್. ಇಲ್ಲಿ ಪಿಕಾಕ್ ಪನ್ನ ಇಂಕೊಂಜಿ ಪಿಕಾಕ್ದ ಸ್ಟೋರಿ ನೆನಪಾಂಡು. ಓಲುಂದು ಗೊತ್ತುಜಿ ಉಂದು. ಈನ ಒರ ದುಂಪುರ ಪಿಕಾಕ್ಸ್ ಬೊಕ್ಕ ಕಾಡ್ದ ಕೋರಿ ಅವು ಪೂರ ತಿನ್ನೊಂದಿತ್ತೆರತೆ ಜನಕುಲು. ಅದಗಾಗೆ ಒರ ಪಿಕಾಕ್ ಅಗಲು ಹಂಟ್ ಮಲ್ತದ್ದು ಅವೇನು ಪತ್ತುದು ಅಗುಲು ತಿನ್ರೆ ಪೋನಗಗೆ ಕಟ್ ಮಲ್ಪುನಗಗೆ ಕ್ಲೀನ್ ಪೂರ ಮಲ್ಪುನಗ ಆಯ್ತ ಬಂಜಿಡ್ ಎಡ್ಡೆಂದಿನ ತಿಕ್ಕದಿತ್ತನ್ಗೆ ಎಡ್ಡೆಂದಿನ ಹಾವು. ಆಯ್ತ ಪುದರ್ ಪಂಡ್ರೆ ಬಲ್ಲೆತೆ ನಮ. ಅವು ತಿಕ್ಕದಿತ್ತನ್ಗೆ ಪಂಡ ಅವು ಅವು ದಿಂಗುಂಡು ಜೀವನೇ ತಿನ್ಪುಂಡ್ಗೆ ಪಿಕಾಕ್ ಎಡ್ಡೆಂದಿನ ಪೂರ ನಾಗರ ಹಾವುನು ಪೂರ. ಸೊ ಭಾರಿ ಡೇಂಜರ್ ಪಿಕಾಕ್ಸ್ ಪೂರ. ಬೊಕ್ಕ ಅವು ಇತ್ತಿನಲ್ಪ ಪೂರ ಅವು ಉಪ್ಪುಜಿ ಆ್ಯಕ್ಚುಲಿ, ಹಾವು ಪೂರ ಉಪ್ಪುಜಿ. ಅಂಚ ಅದು ನಮ್ಮನ ನ್ಯಾಷನಲ್ ಬರ್ಡ್ ಪಿಕಾಕ್. ಇದು ಪೊರ್ಲುಂಡು ಓಡ ನಿಗ್ಲೆ ತೊಜಪಾವೆ ಅವು ಇಂಚ ಗರಿ ಪೂರ ಅರ್ಪಾದು ನಲ್ಪುನ ನಿಗ್ಲೆ ಗ್ಯಾರಂಟಿ ತೊಜಪಾವೆನು. ನನ್ನ ಬರ್ಸದ ಟೈಮ್ಲ ಚಾಲು ಆರಂಡತೆ ತೂಕ ಟ್ರೈ ಮಲ್ಪೇನು. ನೆಟೆ ಒಲ್ಪಲ ಪಾದೆ ಬೊಕ್ಕ ಇಂಚ ಎಪ್ಪರದ ಜಾಗಿಜ್ ಅಂಚಾದ್ ಸನ್ಸೆಟ್ಲ ತೂವರ ಆಪುಜಿ. ಪಳ್ಳಿಡ್ ಪಾದೆ ಪೂರ ಉಂಡು ಎಂಕಲ್ನ ಇಲ್ಲದ ಎದುರುಡೆ. ಅಂಚಾದ್ ಅಲ್ಪ ಸನ್ಸೆಟ್ ಪೂರ ತೂವರ ಎಡ್ಡೆ ಜಾಗ, ಸನ್ಸೆಟ್ ಸನ್ರೈಸ್ ಪೂರ. ಮುಲ್ಪ ತೂಲ ಇಂಚ ಪೂರ ಮರ ಗಿಡ ಉಂಡತೆ ಅಡ್ಡ ಆಪುಂಡು. ಮದ್ರೆಂಗಿ ಎಂಕ್ ಪಾಡ್ರೆ ಮನಸ್ಸು ಇತ್ತುಂಡು ತರೆಕ್, ಬಟ್ ತುಲೆ ಉಂದೆ ಕಡ್ತ ಬಿಡ್ತೇರು ಮಾಮಣ್ಣ, ಮರನೇ ಕಡ್ತ ಬಿಡ್ತೇರು. ಅಂಚ ದೆಪ್ಪುನಗ ಇತ್ತೆ ಮದ್ರೆಂಗಿದ ಉಂದುಲೇ ಮಲ್ಲ ಮರ ಇತ್ತಂದು ಫುಲ್ ಇಂಚ ಅಗೇಲೋಗು ಮಲ್ಲ ಇತ್ತನ. ಎಂಕ್ ಉಂದೆತ ಪೇಸ್ಟ್ ಮಲ್ತುದು ತರೆಕ್ ಪಾಡ್ರೆ ಇತ್ತಂದು. ತೂಕ ಈತೆ ಈ ರೇಟ್ ಆಪುಂಡ ತೂಪೆನ್, ಟ್ರೈ ಮಲ್ಪೆ, ಇಗ್ಲೆಗ್ ಶೇರ್ ಮಲ್ಪೆ. ಮಿನಿ ಎಂಕ್ ನೆಟ್ಟೆ ಮಿನಿ ಮಲ್ಪರೆ ಆಂಡ ಪ್ಲ್ಯಾನಿಂಗ್ ದಾಲ ಇತ್ತಂಡ ನಾನು ಇಲ್ಲೇ ಖಂಡಿತ ಶೇರ್ ಮಲ್ಪೆ. ನೆತ್ತ paste hair mask. ಯಾನ್ ಖಾಲಿ ಕಜವು ಆಡ್ತೀನಿ ದಾಲ ದುನ್ನದ ವಸ್ತು ಪೂರ ದೆರ್ಪುನಲ ಮಲ್ತಿಜಿ. ಖಾಲಿ ಕಜವು ಆಡ್ತೀನಿ ಇತ್ತೆ. ಮೇಲ್ ಮೇಲೆ ಕಡ ಅಡ್ದಿತ್ತೆ ಒಂಚೂರು ಮೇಲ್ ಮೇಲ್ಗ ಪೂತ ಪೂರ ಮಲ್ಲಿಗೆದ ಪೂರ ಬೂರ್ದಿತ್ತನು. ಅಂದೆ ಬೇಗ ತಿಂತಿದಾರನ್ನ ಒಂದು ಅವಸ್ಥೆ ಉಂಡಿತ್ತೆ ಊರ್ದ ಬಡ್ಸಲ ಬರೋಂದಿಜ್ಜಿ. ಅದ್ರ ಮೇಲೆ ಭಾರಿ ಸೆಕೆ ಸೆಕೆ ತಡೆಯರೆ ಒಂದಿಜ್ಜಿ ಆ್ಯಕ್ಚುಲಿ. ಈತ ಸುಸ್ತಾಪುಂಡು ಪಂಡ ನಿಗ್ಲೆ ಪನ್ನರ ಸಾಧ್ಯಜಿ. ಊರುಡು ಇತ್ತಿನಗಲೆಗ್ ಗೊತ್ತಾವ ಯಾನ್ ದಾದ ಪನೊಂದುಲ್ಲೆ ಅಂತ. ಪಂಡ ಮೂಲು ಭಯಂಕರ ಸೆಕೆ. ಇನಿ ಈ ಈ ದಿನ ಪೂರ ದಾದಂತೆ ಗೊತ್ತಾವಂದು, ಜೀವೋ ಪೂರ ಆಯಾಸ ಆಪಿನಿ. ಏತ್ ನೀರು ಪಂಡಲ ಯಾವ ಆ್ಯಕ್ಚುಲಿ ಇಲ್ಲ ಬೊಂಡದ ನೀರ್ಲ ಪರ್ಯೆ ಉಂದು ಪೂರ ಬೊಂಡದ ನೀರೇ ಬತ್ತೀನಿ ಪರ್ದು ದಾಲ ಯೂಸೇ ಆಯ್ಜಿ ಕುಡೊಂಜಿ ಪರೋಡ ಆವಣ ಅಂತೆ. ಐಗೆ ಯಾನ್ ಮೀದ್ ಬರ್ಪೆರಪ್ಪ ಒಂದು ಪೂರ ಎಣ್ಣೆ ಪೂರ ಪಾಡ್ದು ಅಂಟಂಟ ಅವನುಂಡು ನಿಗ್ಲೆ ಮೀದಾದ್ ತಿಕ್ಕುವ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಕಾಂಡದ ಪೊರ್ತಿತ್ತೆ ಯಾನ್ ಬ್ರೇಕ್ಫಾಸ್ಟ್ ಮಲ್ತೊಂದುಲ್ಲೆ. ಸ್ಪೆಷಲ್ ರೆಸಿಪಿ ಉಂಡಿನಿ, ದೋಸೆ ಬೊಕ್ಕ ಪೇರ್. ತೂಲೆ ಬಲೆ ನಿಗ್ಲೆ ತೊಜಪಾವೆ ಎಂಚ ಆತುಂಡು ಪಂದ್. ಇನಿತ ಅಮ್ಮನ ಸ್ಪೆಷಲ್ ಉಂದು ಪೂರ ಪರ್ಂದ್ ಪರ್ಂದ್ ಬೊಕ್ಕ ತಾರೆದ ಪೇರನ್ನು ಮಿಕ್ಸ್ ಮಲ್ತುದು ಉಂದು ಮಲ್ದಿನಿ. ಬೊಕ್ಕ ಉಂದು ನೀರು ದೋಸೆ ಮಸ್ತ್ ಇಷ್ಟ ಎಂಕ್ಲ, ಲಾಯ್ಕ್ ಆಪುಂಡು. ಉಂದು ಬೆಲ್ಲ ಪೂರ ಪಾಡ್ದು ಪೇರನ್ನು ಮಲ್ತುಂಡ ದೋಸೆ ತಿನರೆ ಸಕ್ಕತ್ತಾದ್ ಉಪ್ಪುಂಡು. ಬೊಕ್ಕ ನೆಟೆ ಎನ್ನ ಚಾ ಉಂಡು. ವಿಷ ಉಂಡ ನೆಟ್ ಯಾನಿತ್ತೆ ಮ್ಯಾಗಿ ಮಸಾಲ ಮಲ್ತೊಂದುಲ್ಲೆ ನಮ್ಮನ ದೇಸಿ ಸ್ಟೈಲ್. ತುಲಿ ಎಂಚ ಮಲ್ಪೊಂದು ಸಿಂಪಲ್ ಆದುಂಡು, ಮಾತೆರ್ಲ ಗೊತ್ತಿಪ್ಪು ಅಂಡಲ ಕೂಡ ಒಂದು ಸರ್ತಿ ತೊಜಪಾವೆ. ನೆಟ್ಟೆ ನೀರುಳ್ಳಿ ಪೂರ ಮೂರ್ದಿತ್ತೆ, ಬೊಕ್ಕ ನೆಟ್ಟೆ ಬೆಳ್ಳುಳ್ಳಿ ಶುಂಠಿ ಮ್ಯಾಗಿ ಉಂಡು. ಒರಿದಿನ ಯಾಪದನ ಗೊತ್ತಿಜ್ಜಿ ಎಂಕ್. ಬೊಕ್ಕ ಒಂದು ಕಾಯಿ ಮುಂಚಿ ಉಂಡಿತ್ತೆ ಒಂದೆಲ್ಲ ಮೂರುಡು ಅಮ್ಮ ಮುಲ್ತದನ್ನ ಮಲ್ತೊಂದುಲ್ಲೆರ್. ಇನಿ ನಮಕ್ ಕೈಪು ಬೆಂಡೆದ ಕೈಪು ಅತೆ ಇಂದು ಕತ್ತಿ ತುಲ್ಲೆಗೆ ಏತ್ ನೇಲ ಉಂಡು ಬೆಂಡೆ. ಕರ್ಕೊಂಬಿಡದ ಜ್ಯೂಸ್ ಏನಂಡಲ ಒಂಜಿ ಬಂಜಿ ಪಾಡ್ ಬೆಚ್ಚದ ಟೈಮ್ ಆಗತ್ತ. ಬಾರಿ ಪಜ್ಜಿ ಪಂಡ ಬಾರಿ ಎಡ್ಡೆ. ಅವೇ ಯಾನ್ಲ ಒಂಚೂರು ತಂಪಾಡೊಂದು ಪರ್ಪಿ ಇಷ್ಟಿಜ್ಜಿ ಎಂಕ ಬಣ್ಣಲೆ ಕಾಯರದಿತ್ತೆ ಮೂಲ್ಯಾನ. ಪಿರಿಯದ್ ಕೊರೊಂತಾರ ತೈಶಾಂತ ತುಂಬ ಇದು ಪಿರಿಯದ್ ಕೊರೊಂತಾರ ನೆನಪು ನಿಂಗೆ? ಪಿರೇದ ಅವೇನಿಜ ಪಿರೇವನು? ತಾನೇ ಪಿರಿಯಲ್ಲ ಪಿರಿಯದ್ ಕೊರೊಂತ ಓಲ್ಲ ಧರ್ಮಣ್ಣೆ ಅಂದು ಪಿರಿಯದ್ ತಿನ್ನಾರೆ. ಸಕ್ಕರೆ ಇಜ್ಜ ದೊಡ್ಡ ಪರ್ಯಾಪುಜಿ ದೊಡ್ಡ ಬಾರಿ ಬಂಗೋಳ್ ಬರೋಂದಿಲ್ಲ ರೋಯ್ತೈತದ ಕರ್ಕೊಂಡ್ಬಿಡದ ಜ್ಯೂಸ್. ಎಡ್ಡೆ ಒಂದು ಇಜ್ಜ ಅಂದು ಸಕ್ಕರೆ ಕೊರ್ಲಮ್ಮ ಚೂರು. ಚೂರು ಬರ್ತೀನಿ ನಾಟ ಅಂದು. ಬುದ್ಧೆ. ಬಚ್ಚಿ ಯಾವ. ಬೊಡ್ಚಿ ಬರೀ ಅಂಚೆನೆ ಇಡ್ಡೆ. ಆ್ಯಕ್ಚುಲಿ ಇಷ್ಟ ಆಪುಜಿ, ಬಟ್ ಇತ್ತೆ ಬೆಚ್ಚದ ಸೀಸನ್, ಜೀವ ಮಸ್ತ್ ಮಸ್ತ್ ಆಯಾಸ ಅವನು ನೀನಿ ಕೊಡೆ. ಬೊಕ ಏನಂಡ ಒಂಜಿ ತಂಪುದ ಬೊಕ ಹೆಲ್ದಿ ಪೋಂಡೆ ಎಡ್ಡೆತೆ. ದಾಲ ಫ್ಯಾನ್ಸಿ ಇಜ್ಜಿ, ಐಸ್ ಕ್ರೀಮ್ ಗೀಸ್ ಕ್ರೀಮ್ ದಾಲ ಪಾಡ್ದು ಮಲ್ದಿನತ್ತು. ಸಿಂಪಲ್ ಕರ್ ಕರ್ಕೊಂಬಿಡೋನ್ ಕಡೆನೇ ಆತೈತಿ. ಬಾರಿ ತಂಡ, ಬಾರಿ ತಂಡ. ನೆ ಕೆಲವರು ಐಸ್ ಕ್ರೀಮ್ ಪಾಡುಂದಾನಿ, ಪೇರ್ ಪಾಡುಂದಾನಿ. ನಾಲ ಪಡ್ರೆ ಇಂಚೆನೆ ಬರೋಡು ತಿರು. ಒಂದು ಸಿಂಪಲ್ ಆದುಂಡು. ಒಂದು ಒಂದೇ ತಲ್ಕೊಂಡು ಕಲ್ಲಂಗಡಿ ತಲ್ಕ, ಕಲ್ಲಂಗಡಿ ತಲ್ಕೊಂಡು. ಅಂಚೆನೆ. ಸಮ ಕಾಯಿಂಡ್ ಎನ್ನಿ ಕ್ಯಾಮರಾ ಸೆಟ್ ಮಲ್ಪುನ ಪಿರೋಡು ಇತ್ತೆ ನಿಕ್ಯಾನು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಕಟ್ ಕಟ್ ಮಲ್ದಿನ ಪಾಡ್ಲೆ. ಕಾಯಿ ಮುಂಚೆ ಬೊಕ್ಕ ನೀರುಳ್ಳಿನ ಆ್ಯಡ್ ಮಾಡ್ತೀನಿ ನಾನಿತ್ತೆ. ಊರುಡು ಪೂರ ಇಪ್ಪತ್ತೆ. ಊರುಡು ಇತ್ತನಾಗ ಅಂಗಡಿ ಪೂರ ದೂರ ದೂರ ಅದೇ ಪೇಂಟೆ ಪೂರ. ಅದಾಗ ನಮ್ಮ ತೋಡು ಪೂರ ಭಾರಿ ಜೋರುಡು ಆಪಿನ, ಜಾಸ್ತಿ ಆಪಿನ ಅಂತ ಏರೇರೆ ಪೂರ ಎಕ್ಸ್ಪೀರಿಯನ್ಸ್ ಒಂದು ಶೇರ್ ಮಾಡ್ತೇನೆ. ಎಂಕಲ್ ಅಂಚನೆ ತೋಡು ಪೂರ ಮಸ್ತ್ ಅವನು ಮುಲ್ಪ. ಅವಲಂಡ ಸಿಟಿ ಸೈಡ್ ಅತ್ತೆ ಏನ ಬಾರ್ಡೆಲ್ಲ ನಮ್ಮ ಕೈ ಕೆಕ್ಕು ನನ್ಕ ತಿಕ್ಕೊಂಡಿರ್ತಾನೆ, ಪಾನಿಪುರಿಯ ಚಾಟ ದಹಿ ವಡ. ಬಟ್ ಮುಲ್ಪ ಪೇಂಟೆ ಪೋಡ ಹಾಕೊಂಡು 2 ಕಿಲೋಮೀಟರ್ ದೂರ. ನಾ ಮೊರನವರ ಪೋತತ್ತೆ ಕಿನ್ನಿಗಳಿಗೆ ಮಸ್ತ್ ದೂರ ಸಾಕಾಪ. ಈಗ ಇಲ್ಲಡ್ ಮಲ್ಪುಗ ಅಂತ ಪೂರ ಮಸ್ತ್ ಬೆಗತ್ತು ಬೆಗತ್ತು ಪೋಂಡ್ ಐತೆ. ಮುಂಚೆ ಮೂರಿ ಆತ ನೆಟ ಪೂರ ಜಾಲೆ ಬರೋನು ಅನ್ನ ಟಚ್ ಆಣ್ತೋಜುನ್ ಕೈ. ನಾನು ಅದನಟ ನೀರುಳ್ಳಿ ಕಾಯಾಡು ಅದನ್ನಟ ಕರ್ಕೊಂಡ ಜ್ಯೂಸ್ ಪರ್ಪೇನು. ಟೇಸ್ಟ್ ಇಜ್ಜಿದಲ್ಲ. ಒಯ್ತು ಪರ್ನಿ ನೀರು ದಲ್ಕೊಂಡು ನಿಗುಲ್ ಬೇಡ. ಸಕ್ಕರೆ ಆ್ಯಡ್ ಮಲ್ಪೊಲಿ, ಏನು ಸಕ್ಕರೆ ಆ್ಯಡ್ ಮಲ್ದಿಸಿ. ನೀರುಳ್ಳಿ ಇತ್ತೆ ಆಲ್ಮೋಸ್ಟ್ ಕಾಯ್ದಳು. ಐಕಿತ್ತೆ ಟೊಮೆಟೊ ಪಾಡುವ ಒಂಜಿ 3 ದಿನ. ಇದಕ್ಕೆ ಒಂಚೂರು ಮಂಜುಲ್ದ ಪುಡಿಲಿ ಆ್ಯಡ್ ಮಾಡಿದೆ. ಆಲ್ಮೋಸ್ಟ್ ಇತ್ತೆ ಕಾಯ್ದನತೆ. ನಮ್ಮ ಇತ್ತೆ ಮಸಾಲನ್ನು ಆ್ಯಡ್ ಮಾಡ್ತೇವೆ. ಬಾ ಗಟ್ಟಿ ಕಟ್ಟದ ಮಸಾಲ ಕೂಡ. ಮಲ್ಲೇಜಿ ನಮಕ್ ನಡಕ ಮಿಕ್ಸ್ ಮಾಡ್ತದೆ. ಒಂಚೂರು ನಾನು ನೀರು ನೀರು ಆ್ಯಡ್ ಮಾಡ್ತೇನೆ. ನೀರು ನಿಗ್ಲೆ ಗೊತ್ತು ನಾವು ಏಟ್ ಆ್ಯಡ್ ಮಾಡ್ಕೊಡೋದು. ನೆಕ್ಸ್ಟ್ ರಡ್ಡು ಮ್ಯಾಗಿ ಉಂಟು ಒಂಜಿ ರಡ್ಡು. ಇನ್ನೊಂಚೂರು ನೀರು ಆ್ಯಡ್ ಮಾಡ್ತೇವೆ ರಡ್ಡಿಗೆ ದೊಡ್ಡ. ಜಾಸ್ತಿ ಎಲ್ಲ ನೀರು ಹೆಂಗೆ ಇಷ್ಟ ಆಪುಜಿ. ಕೆಲವರೆ ಸೂಪಿ ಮ್ಯಾಗಿ ಇಷ್ಟ ಆಪುತ್ತೆ, ಎಂಕವು ಇಷ್ಟ ಆಪುಜಿ. ಡ್ರೈ ಡ್ರೈ ಇತ್ತನ ಲೈಕ್ ಆಪು. ನಿಗ್ಲ ಪ್ರಿಫರೆನ್ಸ್, ನಿಗ್ಲಿಗೆ ಎಂಚ ಬೋಡಂಚ ಮಲ್ಪೊಲಿ. ಒಂಚೂರು ಬೇಯದಕ್ಕೆ ಬಂದ್ ಮಲ್ಪೆ ನೆತ್ತ ಬಾಯಿ. Maggi ready, masala Maggi. Neck coriander leaves ready ಆನು ಗಾರ್ನಿಷ್ ಮಲ್ಪೆ ಆಡ್ ಆತೆ ನನ್ನ ತಿನ್ಕ. ನನ್ನ ಬಟ್ಟಲ್ಗೆ ಪಾಡ್ಗ ಮಸ್ತ್ ಡ್ರೈ ಆತ. ನಿಂಗೆ ಆ್ಯಕ್ಚುಲಿ ಇಂಚನ್ ಇಷ್ಟ ಡ್ರೈ ಡ್ರೈ. ಸೂಪಿ ಸೂಪಿ ಕೂಡ ಆತ ಎಡ್ಡೆ ಆಪುಜಿ. ಎಂಚ ಆತನ ಪನ್ಲೆ ಕಾಮೆಂಟ್ ಸೆಕ್ಷನ್ ಎಂಚ ಆತನ ಯಾನ್ ಪನ್ಪೆ, ಎಂಚ ತೋಜುನ ಪನ್ಲೆ ನಿಗುಲು. ಮೂಲು ನಮ್ಮನ ಇಲ್ಲಡ್ ಮ್ಯಾಗಿ ತಿನ್ಪಿನ ಪೂರ ವ್ಯವಸ್ಥೆ ಎಲ್ಲ ಉಂಡು. ಅಲ್ಲಿ ಒಂದುಲುಂಡು, ಫೋಕ್ಲುಂಡು. ನಾನ ಸ್ಟಾರ್ಟ್ ಮಲ್ಪುವ. ಅದೇ ಟೇಸ್ಟ್ ತೋ ಮ್ಯಾಗಿ ದಲ್ಕೊಂದುಂಡು. ಬಟ್ ನಮ್ಮ ನೀರುಳ್ಳಿ, ಟೊಮೆಟೊ, ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೂರ ಪಾಡೋದು ಅವು ಟೇಸ್ಟ್ ಒಂಚೂರು ಜಾಸ್ತಿ ಕೊಡೋಣ. ನಂಚ ಅದು ಮಸ್ತ್ ಇಷ್ಟ ಆಣೆಂಗು ಮಸಾಲ ಮ್ಯಾಗಿ ರೆಸಿಪಿ. ಕ್ರೇವಿಂಗ್ ಆಗೊಂದಿತ್ತು ದಾಲ ಖಾರದ ತಿನ್ಕ ಬಂದು ಫೈನಲ್ ಒಂಚು ಮಲ್ತು ಬಿಡಿವೆ. ನಾನು ಅವ್ನು ತಿಂದು ಆರಾಮ್ ಮಾಡುವಾಗ ನೀಲೆಗ್ ಕೂಡ ತಿಕ್ಕು ಅಂತಾಳೆ. ಓಕೆ, ಮ್ಯಾಗಿ ಪೂರ ತಿಂದೆ ಲಾಯ್ಕ್ ಬಂಜಾರ ಒಂದು ಕೊಕ್ಕಂ ಜ್ಯೂಸ್ಲ ಬರೀ ದೊಡ್ಡ ಮೂಳು ಮೀದು ತರೆ ನಂಗೆ ಒಂದಿಲ್ಲ. ಯಾನ್ ಪೋದು ಒಂದು ಪತ್ತ ರೂಪಾಯಿ ಅಪ್ಪ. ಯಾನ್ ಪೋದು ಮದರಂಗಿ ತಪ್ಪು ಪತ್ತ ರೂಪಾಯಿ. ಮದರಂಗಿ ತಪ್ಪು ನುಂಗ ಬರುತ್ತೆ ದೊಡ್ಡ ಸುರುಟು ಬೊಕ್ಕ ಕಡೆ ಪಿನ್ ಮಸ್ತ್ ಮಸ್ತ್ ಟೈಮ್ ದುಂಬು ಮಲ್ದಿನಿ ನಾನು. ಏತ್ ಟೈಮ್ ಅನ್ಗೊತ್ತುಂಡು ನಡಿ. ಈನಾಂಡಲ್ಲ ಪರ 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 ಅಂದ್ ಬಲ್ತೊಂದೇ ಪೋ ನೆಟೆ. ನೆಟೆಲ್ ಒಂಜಿ ಏನೋ ಉಂಡು ಅಲ್ಪ ಒಂಜಿ ಓಂತಿ ಬಲ್ತೊಂದು ನೆಟೆ ಏನ ಬರ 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 ಅಂದಿಯ ನೆಟೆಲ ಓಂತಿ ನಂದ ಬಲ್ತಿನ್ ತುಳಗೆ ಪ್ರಿಯರ ನಿಂತಿನಿಗ್ಲೆ ತಜಬಾವೆ ಇಂದ. I hope ನಿಗುಲ್ ಪೂರ ತುಯ್ಯರೊಂದು ಎನ್ನುವೆ. ನಿಗುಲು ಎನ್ನಾರು ಮೋಲ್ದ ನೆತ್ತ ಬೆತ್ತ ಬೇಕು ಒಂದಿಲ್ಲ. ಗಮ್ಮತ್ ಆಪುಂಡು. ಒಂಪುರ ಬಾಂಬ್ ಒಂಪುರ ಬಾಂಬೆ ತೂವರೆ ತಿಕ್ಕು ಜೊತೆ. ಉಂದೊಂಜಿ ಏತ್ ಡೇಂಜರಸ್ ಉಂಡು ಗುತ್ತಿ ದಂಕದು ಬೂರುನ ಮಿನಿ ಶೋಕುದ ಬೇವರದ ಮರದ ಅಡೀಟ್ ಉಂತೊಂದೆ ಅನಿತ್ತೆ ನೆರಾಳೆ ನೆರಳು. ದಾದ ಕೆಲಸ ಬೈದಿನವು ಮಲ್ಪುಗ ಸುರುಟು ಮದ್ರಂಗಿ ತಪ್ಪು ಯಾನ್ ಕೊಯ್ಪೆ. ಉಂದು ಯಾನ್ಕ್ ಪಾಡೊಡು ಮಂಡೆಗ್ ನೆತ್ತ ಮಾಸ್ಕ್. ಉಂದು ಯಾನ್ ದಾಲ ಪತೊಂದ ಬೈದಿಜತ ಉಂತಿ ಯಾನ್ ನೆಕ್ಕ್ ತೊಟ್ಟೆ ಮೀನ್ ದಾಲ ಪತಾರ್ಪೆ. ನಿಗುಲು ಮೂಲೆ ಎಂಕ್ ವೆಯ್ಟ್ ಮಲ್ಪುಲೆ. ಎಂಕ್ ಡೌಟ್ ಉಂಡು ಮಸ್ತ್ ಕಮ್ಮಿ ಆಪುನ ಅಂದ್. ಓಡ್ಗೆನಾ? ಏ ಬರೇ. ಈ ತಿಕ್ಕಂಡು ಯಾವೊಂದೆನ್ನು ಅನ್ನ ತೂಕ ಎಂಚ ಆಪುಂಡು ಅಮ್ಮ. ಉಂದೆನ್ ಸುರು ನುಂಗ ಹೊಡತ ತೂಕ ಒಂದು ನಾನು ಎಂಚದಾದ ಕ್ರಮ ಹಿಂಗೆ ಮಾತ್ರ ಪೋತು. ನಾನು ಮಸ್ಟ್ ಟೈಮ್ ದುಮ್ಮಲ್ದಿನ ಅಂಚಾದ ನೆಟ ದೀಕ ಇತ್ತೆಗ್ ಇಲ್ಲೇ ಕುಡೊಂಜಿ ವಿಷಯ ತೋಜಪಾರುಂಡು. ಅಂಕಲೊಂಜಿ ಪೆತ್ತ ಉಂಡು, ಅವು ನನ್ನ ಬೇಗನೆ ಕಂಜಿಲ ಪಾಡ್ರೆ ಉಂಡು. ಐಕ್ ಪಾಪ ಏನನ ಒಂಜಿ ಗುಳ್ಳೆದಲ್ಕ ಬೂರ್ದಿನಿ ಬಂಜಿದಲ್ಪ. ಇನಿ ಅಮ್ಮ ಡಾಕ್ಟರ್ಗೆ ಕನ್ಸಲ್ಟ್ ಮಲ್ತೇರು, ಫೋನ್ ಪೂರ ಮಲ್ತೇರು ಗೋ ಡಾಕ್ಟರ್ಗೆ. ಆರ್ ಪಂಡೇರ್ ಫೋಟೋ ಪೂರ ಕಡ ಬುಡ್ಲೆ. ಯಾನ್ ಫೋಟೋ ಪೂರ ಕಡ ಬುಡಿ ಐತ ಬಂಜಿದ ಸೈಡ್ ನಿಗ್ಲೆ ತೋಜಪಾವೆ. ಅದು ತೋಜುಜಿ ಒಂದು ಪೆತ್ತ ಪಾಪ. ನೆಟೆ ಈ ಪಾಟಡು ಈ ನನ್ನ ಗುಳ್ಳೆದಲ್ಕ ಆತೀನಿ ಫುಲ್ಲು. ಅವು ಉಂತುಂಡತೆ ಒಂದು ಪೆತ್ತ ಉಂತುನಗ ನೆಟೆ ಇಂಚ ಬುಗ್ಗದಲ್ಕ ತೋಜುಂಡು. ಪಾಪ ಏನ ಬೇನೆ ಉಂಡ ಎರೆ ಗೊತ್ತು. ತೂಕ ಡಾಕ್ಟರ್ಗೆ ಯಾನ್ ಫೋಟೋ ಪೂರ ಕಡಬುಡ್ತೆ ವಾಟ್ಸಾಪಡ್ ವೀಡಿಯೋಲ ಮಲ್ತ್ ಕಡಬುಡ್ತೆ. ರಡ್ಡ್ ಸೈಡ್ ದ ಆಂಗಲ್ ಇಡ್ಲ ಎಂಚ ತೋಜುಂಡು ಏತ್ ಮಲ್ಲ ಉಂಡು ಪೂರ ಪಂದ್. ಒಂದು ಪೆತ್ತಲು ದಾಯಿಗ್ ಪಿದೆ ಉಲ್ಲ ಪನ್ನಗ ಎಂಕಲ ಕಿದೆ ಕಟ್ಟೊಂದುಲ್ಲೆರ್ ಪೊಸತ್. ಮುಲ್ಪ ಕಿದೆ ಇಜ್ಜಿ ಒಂದು ಫಸ್ಟ್ ಕಿದೆ ಆಪಿನತೆ. ಅಂಚಾದ್ ಇತ್ತೆ ಕಟ್ಟರೆ ಜಾಗ ಇಜ್ಜಿ ಓ ನೆಟೆ ಎದುರೇ ಕಟ್ಟುವ ಎಂಕುಲು. ಬೊಕ ಇಂಚ ಪಗೆಲ್ಗ್ ನೆಟೆ ಕಿದೆ ಎದುರು ಇಲ್ಲದ ಎದುರುಡುಂಡು ಪೋಡ್ಗೆಜ್ಜಿದಾಲ. ಅಂಚಾದ್ ಉಪ್ಪುನಗ ಬಾಯಿ ಕೈಪೆ ಕೈಪೆ ಆಪುಂಡು ಮೆಹಂದಿದ ಇರೆನಾಂದ್ ಯಾನ್ ಟಚ್ ಮಲ್ತೇತೆ ಅಂಚ ತೋಜುಂಡು. ಪರಿಮಳ ಲಾಯ್ಕ್ ಬರ್ಪುಂಡು ಮೆಹಂದಿದ ಇರೆದ. ಯಾನ್ ತಿರ್ತ್ ಬತ್ತೆ ಕೈ ಎದುರು ಮಲ್ತುದು ಲಾಯ್ಕ್ ಶೋಕು ತೋಂದೆ ದಾನಿ ಬೊಕ್ಕ ರಿಲ್ಯಾಕ್ಸ್ ಮಲ್ಪುನಾ ಚಿಲ್ಲಿ ಚಿಲ್ಲಿ ಚಿಲ್ ಮಲ್ಪುನಾ ಲಾಯ್ಕ್ ಆಪುಂಡು ಐಕ್ ಕಿರ್ಮುನಗ ಆತಾ. ಏಯ್ ಗುಂಡು ಗುಂಡು ಚೋಚಿದ್ದು ನಂದೆ ಸೇಂಕುಂತುಲ್ಲೆಗೆ ಪೆತ್ತಲೆಲ್ಲ ಬೆಚ್ಚ ತಡೆರೆ ಆಪುಜಿ ಮನುಷ್ಯಗೆ ಆಪುಜಿಗೆ ಪಾಪ ಈ ಮೂಕ ಪ್ರಾಣಿಲೆಗೆ ಎಂಚ ಆವೊಕ ಆತಾ. ಅದು ಈ ಸರ್ತಿದ ಒಂಜಿ ವಾನ ಮುನ್ನದ ಸೆಕೆ ಮಾರ್ರೆ. ಹಾಂ ನಮ್ಮ ಕುಡ್ಲಾಡಿತ್ತಿನಗಲೆ ಗೊತ್ತಾವು ಇಂಚಿನ ಭಯಂಕರ ಸೆಕೆ ತಡೆರೆ ತಿರುಜಿ. ನಾನು ಏತ್ ಸರ್ತಿ ಪಂಡೆನ ದಣ್ಣ ನಿಗುಲ್ನಾಡ ಪಂಡ ಆತ್ ಜೀವ ಪೂರ ಗಾಲ್ ಮೇಲೆ ಅವನುಂಡು. ಯಾನೇನಿ ಏನ ಕೊಕ್ಕಂದ ಜ್ಯೂಸ್ ಪರಿಯೆ ಸುರುಟು ಆಯ್ತಾ ಏನ ತುರೆತ ಏನ ಮಲ್ದಿರ್ತ ಅಮ್ಮ ಆಯ್ತ ಜ್ಯೂಸ್ ಪರಿಯೆ ಆಯ್ತ ಮಿತ್ ಕೊಕ್ಕಂದ ಜ್ಯೂಸ್ ಪರಿಯೆ ಬಂಜಿಗೆ ಫುಲ್ ಅವನು ಬಟ್ ಸೆಕೆ ಪೋಂದಿಜ್ಜಿ ಬಾಡಿದ ಉಷ್ಣ ಪೋಂದಿಜ್ಜಿ. ಅಂಚಪ್ಪುನಗ ಕೆಲವು ಕಡೆ ಬರ್ಸ ಪೂರ ಬರೋದುಂಡುಗೆ ನೆಟೆಲ್ಲ ಬೂರಡ್ ಪಂದ್ಯನ್ನು ನಾನು ನನ್ನ ಟೈಮ್ ಆಂಡ್ ನನ್ನ ಬತ್ತ ನೆಡ್ಡೆ ಬರ್ಸ. ಈ ಸರ್ತಿ ಗುಜ್ಜೆಲ್ಲ ತಿನ್ರೆ ತಿಕ್ಕುದು ಜಂಕ್ ಗುಜ್ಜದ ಗಟ್ಟಿ ಪೂರ ಮಲ್ಪೊಡು ತೊಜ ಪೌಣಿಗ್ಲೆ ಬಂದು ಮಸ್ತ್ ಆಸೆ ಉಂಡು. ಏನೇ ಅಂದೆ ಕೆದುತ ನೀರು ಇಜ್ಜಿದಲ್ಲ ಕೆದುಟು ಯಾನ್ ಇತ್ತೆ ತೂಯಿನಿ ಮೊರನೆ ಮುಟ್ಟ ನೀರು ಇತ್ತು ಚೂರು ಉಂಡಲ್ಲ ಪೂರ ಆಜಿ ಪೋತಿನತ ಭಯಂಕರ ಮಾರೆ. ನೆಟೆ ಯಾನ್ ಜಾಸ್ತಿ ಪೊರ್ತು ಉಂತುಜಿ ದುಂಬುದ ಕಾಲಡ್ ಪೂರ ಇತ್ತುಂಡತ ಪಾತೆರ ನಮ್ಮ 12 ಗಂಟೆ ಪಿದಯ ಪೊಣ್ಣು ಪೊಯ್ಯದಕ್ಕುಂಡು ಪಂದ್ ಕುಲೆದ ಕುಲೆ ಪೊಯ್ಯದಕ್ಕುಂಡ್ಗೆ ಓಲ್ಲ ನಮ್ಮ ಯಾನ್ ಎನ್ನ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪೊಡಾಂಡ ಅಲ್ಪ ಎನ್ನ ಎನ್ನ ಪಪ್ಪನೆಲ್ಲ ಅಡಿಪುನಗ ಯಾನ್ ಅವಲೇತೆ ಮಲ್ಲ ಅದೇನು ಪಳ್ಳಿಡು ಅಲ್ಲ ಸಮರ್ದನೆ ಫಂಕ್ಷನ್ ಪೂರ ಇತ್ತನೆ ಯಾನ್ ಪೋಂತೆ ಅದಾಗ 12 ಗಂಟೆ ಪೂರ ಪೋನಗ ಪಿದೈ ಇಜ್ಜಿಂಡ ಸ್ಕೂಲ್ ಹುಡ್ದು ಪಿರ ಬರ್ನಾಗ ಇಲ್ಲಾಗ ಪೋದು ಪಿರ ಬರ್ನಾಗ ಮೀಟ್ ಪೂರ ದಡ್ಕೆ ದಡ್ಕೆ ಪೊಕ್ಕೆ ಪೊಕ್ಕೆ ಬೋರುಂಡು ಐಕ್ ಪೊಯ್ಯದಕ್ಕೊಂಡು ಬಂದು ಮಿಂಗೆ ಐಕೆ ಮಧ್ಯ ಮಧ್ಯ ದೊಂಬುಡು ಪೂರ ಪಿದೆ ಪೊರೆಲ್ಲ ನೆನ್ಪೇರು. ಇನ್ನೊಂದು ಪೆತ್ತ ಕಂಜಿ ಪಾಡೋಣ್ಗೆ ಪೆತ್ತನ್ ಕಂತೆರುಲೈ ನನ್ನ ತೂಕ ದಾದಾಪುನೊಂದು ಕಿದೆತ ಪೂರ ಕಿದೆತ ಪೂರ ಪೂಜೆ ಆತ ಜೊತೆ ಅದು ಮು ಕನ್ನರ ಇತ್ತುಜಿ ಬಟ್ ಏನು ಅಲ್ಪುನಿತ್ತೆ ತಿರ್ತು ಕಂಜಿ ಪಾಡುನಲ್ಕ ಇಜ್ಜಿ ಅಲ್ಪ ಕಂಡೋಡು ಮುಲ್ ಸೇಫ್ ಉಪ್ಪಡತೆ ಈಗ ಇತ್ತೆ ಕಿದೆಕ್ ಕಂತೆರ್ ತೂಕ. ಯಾನ್ ಅಮ್ಮ ಕೇಂಡೇರು ನಡ ಹೂ ಹೂವು ಕಂಜಿ ಪಾಡು ಪಂಡೆ ಪ್ರತಿ ಸರ್ತಿ ಕೇನ್ವೇರು ದುಂಬು ಪೂರ ಕೇನೈತೆ ನಡ ಅದೇ ಯಾನ್ ಪೊಣ್ಣು ಪೊಣ್ಣು ಪಣೋಯ್ತೆ. ಸೊ ಈ ಸರ್ತಿಲ ತೂಕ ಪೊಣ್ಣುಂದು ಪನ್ನೊಂದುಲ್ಲೆ ಓ ಪಾಡುನು ನಿಗ್ಲೆ ಬೊಕ್ಕ ತೊಜಪಾವೆ ಓಕೆ. ಯಾನ್ ನಿಗ್ಲೆ ಪಂದಿತ್ತತೆ ಕಂಜಿ ಪಾಡೋಣ ಪಂದು ತೊಜಪಾವೆದೊಲ್ಲೆ ಕಂಜಿ ಪಾಡ್ದುಂಡು. ಆ್ಯಕ್ಚುಲಿ ಕೋಡೆ ರಾತ್ರಿ ಕಂಜಿ ಪಾಡ್ದಿತ್ತನು ಬಯ್ಯದದಾಗ ಕೋಡೆ ಶೂಟ್ ಮಲ್ಪರೆ ಆಯ್ಜಿ ಎಂಕ್ ಅಂಚಾದ್ ಯಾನ್ ನಿಕ್ಲೆ ಇನಿ ತೊಜಪಾವೆ ಲೈಕ್ ಇತ್ತೆ ಜೆತೊಂದುಂಡು ಬಾಲೆ ತೂಲೆ. ಅಲೆ ಮೂಲು ಕಂಜಿ ಜಾ ಬಾಬು ಜೈದಿನಿ ಇತ್ತೆ ಒಂಜಿ ಅರೆದುಂಡ್ಲ ಗೊತ್ತುಂಡೆ ಉಂದೆತ ಅಮ್ಮ ಐತ ಆ್ಯಕ್ಚುಲಿ ಬಂಜಿದಲ್ಪ ಪೊಕ್ಕೆ ಉಂಡು ಇತ್ತೆಲ್ಲ ಗೊತ್ತುಜಿ ಏನಾಯ್ನಿ ದಾದ ಬೈದೆರ ದಾದ ಡಾಕ್ಟರ್ ಬಂದು ಅಲ್ಲೇ ಕಂಜಿ ನೆಟ್ಟೆ ಸೇಫ್ಲಿ ಜೈದನ ಐತ ಅಮ್ಮಲ ಕಾತೊಂದುಂಡು ಐಕೋಸ್ಕರ ಕ್ಯೂಟ್ ಉಂಡತೆ. ಆಯ್ತು ಅಮ್ಮ ಪೂರ ಮಂಡೆ ಐತ ನಕ್ಕದುಂಡು ಚಂಡಿ ಚಂಡಿ ಮಲ್ದುಂಡು ತೊಲೆ ನೆಟೆ ಅಂದ್ ಪೂರ ಐತ ಅಮ್ಮ ನಕ್ಕದೀನಿ ದಾಲ ಮಲ್ಪುಜಿ ಚೊಚಿಲೆ ಆಣ್ ಕಂಜಿಗೆ ಕ್ಯೂಟ್ ಉಂಡತೆ.